ಕುಡ್ಲಡ್ ಸಾರ್ವಜನಿಕರ ನಡತೊಂದು ಪೋಪಿನ ಸಾದಿ ಮಾರ್ಗದ ಬರಿಟ್ ಕಟ್ಟೋಣ ಸಾಮಾನು ಗುಜರಿ ಪಾಡ್ದ ಸಂಚಾರಗೂ ಅಡ್ಡಿ ಮಲ್ತಡ ಅಂಚನಕ್ಲ ಮಿತ್ ಸರಿಯಾಯಿನ ಕಾನೂನು ಕ್ರಮ ದೆತೊನವಾಂದ್ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಸಂದೀಪ್ ಪಾಟೀಲ್ ಫೋನ್ ಇನ್ ಕಾರ್ಯಕ್ರಮ ಪಂತಿರ್ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಆಫೀಸ್ ಶುಕ್ರವಾರ ಪೊಲೀಸ್ ಕಮಿಷನರ್ ಸಂದೀಪ್ ಪಾಟೀಲ್ ಫೋನ್ ಇನ್ ಕಾರ್ಯಕ್ರಮ ನಡಪಾಯಿರ್ ಸಾರ್ವಜನಿಕರು ಫೋನ್ ಮಲ್ತದ ಬೇತೆ ಸಮಸ್ಯೆలను ಕಮಿಷನರ್ ದುಂಬುದಿಯರ್ ಅತ್ತವರ ಪಂಜಿಮಗರ್ ಇಂಚ ಕೆಲವು ಕಡೆಟ್ ಬಸ್ ಸ್ಟ್ಯಾಂಡ್ ಮಾರ್ಗಲಿನ ರಡ್ಡು ಕಡೆಟ್ಲ ಗಾಡಿಲೆನ ಮುಂತಾದ ಸಂಚಾರಗೂ ಕಷ್ಟ ಮುಲಿಬಿತ್ಲು ಪ್ರದೇಶ ಬಕ ಸುರತ್ಕಲ್ ರೈಲ್ ಆಫೀಸ್ ಕೈತಲ್ ಗಾಂಜಾ ಬೇರ ನಡಪುಂಡು ಕೆಲವು ಬಸ್ಸುಲು ಒಂಜೊಂಜಿ ಟ್ರಿಪ್ ಕಮ್ಮಿ ಮಲ್ತಂಡ ಜನಕ್ಲಿಗ್ ಕಷ್ಟ ಇಂಚ ಬೇತೆ ಸಮಸ್ಯೆలను ಫೋನ್ ಮಲ್ತದ ತಿರಿಪಾದೆರ್ ಸಾರ್ವಜನಿಕರನ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪನ ಬಗ್ಗೆ ನಂಬಾಯಿನ ಕಮಿಷನರ್ ಸಂದೀಪ್ ಪಾಟೀಲ್ ಪಾತಿರ್ದು ಸಾರ್ವಜನಿಕರ ನಡತೊಂದು ಪೋಪಿ ಸಾಧಿ ಮಾರ್ಗದ ಬರಿಟ್ ಕಟೋಣ ಸುತ್ತಲು ಗುಜರಿ ಪಾಡ್ದು ಸಂಚಾರಗೂ ಅಡ್ಡಿ ಮಲ್ತಂಡ ಅಂಚನ ಕ್ಲಮಿತ್ ಸರಿಯಾಯಿನ ಕ್ರಮ ಅದ್ದೆತೊನುಂಡು ಗ್ಯಾರೇಜ್ ದಕ್ಲಿಗ್ ಜಾಗ್ರತೆ ಪಂತಂಡು ಟೋಯಿಂಗ್ ಗಾಡಿಡ್ ಸ್ಕೂಟರ್ ಬೈಕ್ಲಿನ ಸಾಗವುಂಡು ಕಾರ್ಲಿನ ಕೊನೆಯರೆ ಸಾಧ್ಯ ಆವಂದಿಜೆ ಅಂಚಾದ ಅಂಚನಕ್ಲಿಗ್ ಸೀದಾ ನೋಟಿಸ್ ಕಡಪಾವಂದುಲ್ಲ ಮುಡಿಪು ಇಂಚಿತಿ ಕೆಲವು ಕಡೆಟ್ ಕಲ್ಲು ಮಣ್ಣು ಜಲ್ಲಿ ಲಾರಿಲು ಟರ್ಪಾಲ್ ಮುಚ್ಚಂದೆ ಸಾರ್ವಜನಿಕರಿಗೆ ಉಪದ್ರ ಕೊರೊಂದುಲ್ಲ ಪನ್ಪನ ದೂರುಂಡು ಕೊಣಾಜೆ ಪೊಲೀಸ್ ಸ್ಟೇಷನ್ಗೆ ಕ್ರಮದ ತೊನೆರ ತಿರಿಪಾದಂದು ಪೊಲೀಸ್ ಕಮಿಷನರ್ ಪಂಡಿರ 114ನೇ ಫೋನ್ ಇನ್ ಕಾರ್ಯಕ್ರಮ 27 ಜನ ಫೋನ್ ಮಲ್ತದಿತ್ತರ ಕೆನರಾ ಬಸ್ ದನಿಕ್ಲನ ಸಂಘದ ಗುರುಕಾರ್ಯರು ರಾಜವರ್ಮ ಬಳ್ಳಾಲ್ ದಕ್ಷಿಣ ಕನ್ನಡ ಬಸ್ ದನಿಕ್ಲನ ಸಂಘದ ಗುರುಕಾರ್ಯರು ದಿಲ್ರಾಜ್ ಆಳ್ವಾ ಡಿಸಿಪಿ ಲಕ್ಷ್ಮೀ ಗಣೇಶ್ ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ ಹರೀಶ್ ಕೆ ಪಾಟೀಲ್ ಕೃಷ್ಣಾನಂದ ನಾಯಕ್ ಎಸ್ಐ ರುದ್ರಪವಕ ಯೋಗೇಶ್ವರನ್ ಹೆಡ್ ಕಾನ್ಸ್ಟೇಬಲ್ ಪುರುಷೋತ್ತಮ ಫೋನ್ ಇನ್ ಕಾರ್ಯಕ್ರಮ ಪಾಲ್ಪಡೆದಿದ್ದರು.